ದಯಾ ಕ್ರಿಯೇಷನ್ ಬಾಯಾರು ನೆತ್ತ ಮೂಜಿನ ವರ್ಷದ ವಾರ್ಷಿಕ ಸಂಭ್ರಮೋತ್ಸವ ಬ್ರಹ್ಮಾವರದ ಉಪ್ಪಿನಕೋಟೆದಲ್ಪ ರಿಲಾಕ್ಸ್ ರೀಶೋರ್ ಪಾರ್ಕ್ಡ್ ದಯಾ ಕ್ರಿಯೇಷನ್ ಅಧ್ಯಕ್ಷರಾಯಿನ ಶ್ರೀ ದಯಾನಂದ ಅಮೀನ್ ಬಾಯಾರು ಬೇರ್ನ ಗುರುಕಾರ್ಮೆಡ್ ನಡತಂಡು. ಕಲಾಮಾತೆನ ಸೇವೆ ಪಂಡ ದೇವರನ ಸೇವೆ. ಕಲಾಮಾತೆಗೆ ಜಾತಿ ಭೇದ ವರ್ಣಭೇದ ಇಜ್ಜಿ ಮಾತೆರ್ಲ ಒಂಜೇ ಪನ್ಪಿನವು ಈ ಲೇಸ್ ಸಾಕ್ಷಿ ಆತಂಡು. ಈ ಲೇಸ್ಗೆ ಬತ್ತದ ಸ್ವರ್ಗಲೋಕನ ತುಯ್ಲೆಕ ಆಂಡು ಪಂದು ಕುಕ್ಕಾಜೆ ಶ್ರೀ ಕಾಳಿಕಾಂಬ ಆಂಜನೇಯ ದೇವಸ್ಥಾನದ ಧರ್ಮದರ್ಶಿಲು ಶ್ರೀ ಶ್ರೀ ಕೃಷ್ಣ ಗುರೂಜಿ ಪಂಡಿರು. ಈ ಪೊರ್ತರು ಪೂಜ್ಯ ಧರ್ಮದರ್ಶಿ ಅರೇನೆ ದಯಾ ಕ್ರಿಯೇಷನ್ದ ವತಿರ್ದು ಸನ್ಮಾನ ಮಲ್ತದು ಕಲಾಬುಲ್ಬು ಪನ್ಪುನ ಬಿರುದುನು ಕೊರ್ದು ಮಾನಾದಿಗೆ ಮಲ್ತಿರು. ಹಿರಿಯ ಸಾಹಿತಿ ಶ್ರೀ ತೊಡಿಕಾನ ಅಬ್ದುಲ್ಲಾ, ಶ್ರೀಧರ ಪಿ.ಕೆ. ಕುಕ್ಕಾಜೆ, ರಿಲಾಕ್ಸ್ ರೀಶೋರ್ ಪಾರ್ಕ್ದ ವ್ಯವಸ್ಥಾಪಕರಾಯಿನ ಜೋಸ್ನಾ ಡೆಸಿಲ್ಲಾ ಬಾಕಿದಕ್ಲು ಮತ ಪಾಲ್ಪಡೆದಿತ್ತಿರು. ಮೂಜಿನೇ ವರ್ಷದ ಲೇಸದ ಸಲುವಾದು ಬೇತೆ ಬೇತೆ ಗೊಬ್ಬು ಬೊಕ್ಕ ಮನೋರಂಜನಾ ಕಾರ್ಯಕ್ರಮ ನಡತಂಡು ಗೊಬ್ಬುಡು ಗೆಂದಿನಕ್ಲಿಗೆ ಪೂಜ್ಯ ಗುರುಕುಲು ಇನಾಮನು ಕೊರಿಯರು. Battın!